ಹಾಯ್ ಯಾನಿ ನಿಗಲೊಟ್ಟು ಶೇರ್ ಮಲ್ಪುನ ರೆಸಿಪಿ ಸ್ವೀಟ್ ರೆಸಿಪಿನೇ. ಸ್ವೀಟ್ ಪಂಡ ಯಾನಿನಿ ಬನಾನಾದ ಕೀರ್ ಮಲ್ತೊಂದುಲ್ಲೆ, ಪರ್ಂದದ ಕೀರ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಐಕ್ ಏನೇನ ಪೂರ ಪಾಡ್ದೆ ಅವನ್ ಎಂಚ ಮಲ್ಪುನು ಪಂದ್ ನಿಗಲೊಟ್ಟು ಯಾನಿತ್ತೆ ಶೇರ್ ಮಲ್ಪೆ. ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೊಂದುಲ್ಲೆರಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಚೆನ್ನ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ ಶೇರ್ಲ ಮಲ್ಪಲೆ, ಬೊಕ ಸಪೋರ್ಟ್ ಮಲ್ಪಲೆ. ಇತ್ತೆ ಅವು ಕೀರ್ನು ಎಂಚ ಮಲ್ಪುನು ಪಂದ್ ತೋಜಾವೆ. ಒಂಜಿ 10-15 ನಿಮಿಷದ ಉಲಾಯಿ ಅವು ರೆಡಿ ಆಪುಂಡು. ಮಸ್ತ್ ಈಸಿಲ ಉಂಡು, ಮಾತ್ರ ಟೇಸ್ಟ್ ಸೂಪರ್ ಉಂಡು. ಎಂಚ ಮಲ್ಪುನು ಪಂದ್ ತೂಕ ಇತ್ತೆ. ಒಂಜಿ ಗ್ಲಾಸ್ ದಾತ್ ಬೊಳಂತರಿಗೆ ತೊಂದೆ ಒಂದು ಬೊಳಂತರಿ ಹೂವು ಅರಿಲ ಹಾಕೊಂಡು ಇತ್ತೆ ಈ ಅರಿನ ಒಂಜಿ ತೋಪುಗ್ ಪಾಡ್ದು ಸರಿ ಅರಕಂಜಿ ಪೂರ ದೆತ್ತದು ಒಂಜಿ 5 ನಿಮಿಷ ನಿಂಚೆನೆ ಬುಡ್ಪೆ ಚೂರು ಬೊದುಲ್ರಿಗೋಸ್ಕರ. ಎಡು ಬೊಕ್ಕ ಮಿಕ್ಸಿ ಚಾರ್ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ನೀನು ಅವು ಬೊದುಲ್ನ ಮುಟ್ಟ ಯಾನಿತ್ತೆ ತಾರೈಲ ಪಿರಿದ್ ರೆಡಿ ಮಲ್ತದಿತ್ತೆ. ತಾರೈದ ಪೇರ್ ದೆಪ್ಪೊಡು. ಒಂದೇನಿತ್ತೆ ಮಿಕ್ಸಿ ಜಾರ್ ಪಾಡ್ದು ತಾರೈದ ಪೇರ್ಗಿತ್ತದು ದೀಪೆ. ಅಂಚೆನೆ ಪರಂದದ ಕೀರ್ ಮಲ್ಪರೆಗ್ ಡ್ರೈ ಫ್ರೂಟ್ ಪೂರ ಏನು ಕಟ್ ಮಲ್ತಿತ್ತೆ. ಅಂಚೆನೆ 4 ಪರಂದು ಲಗ್ಗೆ ತೊಂದೆ ಏನು ಇತ್ತೆ ಪರಂದನ್ನು ಕಟ್ ಮಲ್ದಿಜ್ಜೆ ಅವು ಕಪ್ಪ ಆಪುಂಡು ಬಂದು. ತುಲೆ ಒಂದು ಅರಿ ಬೊದುಲ್ದುಂಡು, ಬೊದುಲ್ದಿನ ಅರಿನ ಮಿಕ್ಸಿ ಜಾರ್ ಪಾಡ್ದೆ ಗ್ರೈಂಡ್ ಮಲ್ತದ ಗೆತ್ತು ನೋಡು. ಇಂಚ ಜರಿ ಜರಿ ಇಪ್ಪೊಡು, ಸಣ್ಣ ರೆಜ್ಜಿ ರಡೇ ಸರ್ತಿ ಮಿಕ್ಸಿ ತಿರ್ಗಾಂಡೆ ಯಾವು ಜಾಸ್ತಿ ಸಣ್ಣ ಕಡೆ ಒಡ್ಚಿವ್ ನೀನು. ಇತ್ತೆ ಗ್ಯಾಸ್ ಕಡೆಡು ನೀರು ಪೇರು ಪಾಡ್ದು ತಾರೆದ ಪೇರುಂದು ನೀರು ಪೇರು ಗೆತ್ತದು net gas on ಮಲ್ತದ್ದು ದೀತೆ. ತುಲೆ ಎಂಚ ಉಂಡು ಬಂದು ಪೇರು ಈತ ನೀರು ಇಪ್ಪೊಡು. ಸೆಕೆಂಡ್ ಟೈಮ್ ಕಲಿತಿನೊಂದು ಪೇರು ಇತ್ತೆ ನೆಕ್ಕೆಯನ್ನು ಬೆಲ್ಲ ಪಾಡೊಂದುಲ್ಲೇನು ತೀಪೆಗೆ ಬೋಡು ಅದು ಬೆಲ್ಲ ಗ್ಯಾಸ್ ಆನ್ ಮಲ್ತು ಅದನ್ನೇ ಪಾಡೊಂದುಲ್ಲೆ. ಬೆಲ್ಲಲ ತುಂಡು ತುಂಡು ಉಂಡು ಸರಿ ಮಿಕ್ಸ್ ಆಡ್ ಬಂದು ಒಂದು ಬೆಲ್ಲಡ ಕಸ ಪೂರ ಇಜ್ಜಿ ದುಂಬುಲನ್ನು ಯೂಸ್ ಮಲ್ತೆ ಅಂಚ ಅದನ್ನು ಪೇರಿಗೆ ಡೈರೆಕ್ಟ್ ಅದು ಪಾಡೊಂದುಲ್ಲೆ. ಕೆಲವು ಬೆಲ್ಲಡು ಬೆಲ್ಲ ನೀರಾಯಿ ಬೊಕ್ಕಾಯ್ತು ಕರ್ಂಬುದ ಕಡೆ ಪೂರ ಇಪ್ಪುಂಡು ಏನೆಲ್ಲ ಕಸ ಇಪ್ಪುಂಡು. ಅಂಚ ಒಂದು ಬೆಲ್ಲೋಡು ತಾಲ ಇಜ್ಜಿ ಒಂದು ಫುಲ್ ಬೆಲ್ಲ ನೀರಾಯಿ ಬೊಕ್ಕ ಎಂಚ ತುಲೆ ಕಲ್ಲರೇ ಚೇಂಜ್ ಆಂಡು. ಒಂದು ಬೆಲ್ಲಲ ಕಪ್ಪು ಕಪ್ಪು ಇತ್ತುಂಡು ಅಂಚದ colour full change ಆಂಡು. ಮಾತ್ರ ಬೆಲ್ಲ ಪಾಡ್ದು ನಮ್ಮ ಐಪಲ ಕೀರ್ ಮಲ್ತಡ ಐತ ರುಚಿ ಮಸ್ತ್ ಎಡ್ಡೆ ಇಪ್ಪುಂಡು. ಸಕ್ಕರೆ ಇತ್ತು ಬೊಕ್ಕ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ. ಇಲ್ಲ ಒಂದಿತ್ತೆ ಗ್ರೈಂಡ್ ಮಲ್ತಿತ್ತಿನ ಏನು ಅರಿನ್ ಪಾಡಿಯನೆಕ್ ಒಂಥರ ಜರಿ ಜರಿ ಲೆಕ್ಕ ಇಪ್ಪೊಡೊಂದು ಮಸ್ತ್ ಸಣ್ಣವರೆಗೆ ಬಲ್ಲಿ ಅವು ಹಿಟ್ಟು ಕಲಡ ಇಲ್ಲ ಕಾಪುಂಡು ಅಂಚ ಮಲ್ಪೊಡ್ಚಿ ಐಕೆ ಅನ್ಪನ್ನಿ ಒಂಜಿ 5 ನಿಮಿಷ ಅರಿ ನನೆಂಡೆ ಅವು ಅದಾಗ 2 ಸರ್ತಿ ಮಿಕ್ಸಿ ತಿರ್ಗನಕ್ಕೆ ಈತೆ ಆತೆ ಗ್ರೈಂಡ್ ಅದಿಪ್ಪುಂಡು. ಜಾಸ್ತಿ ಗ್ರೈಂಡ್ ಲಾಪುಜಿ ಜಾಸ್ತಿ ಗ್ರೈಂಡ್ ಮಲ್ಪೊಡ್ಚಿ. ಇಡೀಲ ಪಾಡೊಲಿ ಇಡೀಲ ಪಾಂಡವು ಬೇಯರಿಗೆ ಮಸ್ತ್ ಟೈಮ್ ತಾಗುಂಡು. ಅಂಚದಾನೆ ಜರಿ ಜರಿ ಕಡೆದು ನೆಕ್ ಪಾಡೊಂದುಲ್ಲೆ. ಮಾತ್ರ ಒಂದು ಮಿಕ್ಸ್ ಮಲ್ತಿನ್ನೇಡು ಬೊಕ್ಕ ನಿಗುಲು ಕೈ ಬುಡೊಂದು ಎಂಚ ತಿರ್ಗ ಒಂದು ಇಪ್ಪೊಡು ತೈಪಂಡ ಫಸ್ಟ್ ಒಂತೆ ಪೊಡ್ತು ಅಡಿ ಪತ್ತುನ ಚಾನ್ಸ್ ಇಪ್ಪುಂಡು ಪಂಡ ಕಡೈದು ಅಡಿ ಇಡ್ಬೋದು ಉಂತುನ. ಅದಕ್ಕೋಸ್ಕರ ನಮ್ಮ ಸರಿ ಒಂತೆ ಕುದಿ ಬನ್ನ ಮುಟ್ಟ ಒಂಚೂರು ಇಂಚ ಮಿಕ್ಸ್ ಮಲ್ಪೊಂದೇ ಪೊಡಪುಂಡು. ನಮ್ಮ ಜರಿ ಜರಿ ಕಡೆದಿಪ್ಪು ಅರಿನ ಅಂಚದು ಅವು ಗಟ್ಟಿ ಅವರೇ ಬರಲಿ ಅದು ಮಿಕ್ಸ್ ಮಲ್ತೊಂದೇ ಇಪ್ಪುಲೆ ಒಂಚೂರು ಕೊಡ್ತು. ಮತ್ತು ರುಚಿಗೆ ಬೋಡಾನದು ಉಪ್ಪುಲ ಪಾಡುಂಡೆ ಅನ್ನಕ್ಕೆ ಒಂತೆ ದಪ್ಪ ದಪ್ಪ ಒಂದು ಬರೊಂದುಂಡು. ಇತ್ತೆ ಪರಂದು ಬೊಕ್ಕ ಖರ್ಜೂರ ಪಾಡೊಂದುಲ್ಲ ನೆಕ್ ಒಂದೊಂತೆ ಪೊರ್ತು ನೆಟ್ ಒಟ್ಟಿಗೆ ಬೇಯೋಡು. ಇತ್ತೆ ದಪ್ಪ ಪೇರ್ಗೆತ್ತಿ ನೆಕ್ ಮೈತೊಂದುಲ್ಲೇನು ಒಂದು ಮೈತಿ ಬೊಕ್ಕ ಕಲರ್ಲ ಚೇಂಜ್ ಆಪುಂಡು ಬೊಕ್ಕ ಒಂತೆ ತೆಳುಲ ಆಪುಂಡು ಒಂದು ಅಂಡ ಕೊದ್ದಿಯೊಂದು ಕೊದ್ದಿಯೊಂದು ಬನ್ನಗ ಕರೆಕ್ಟ್ ಒಂದು ಸೆಟ್ ಆಪುಂಡು ಬೊಕ್ಕ. ತುಲೆ ನಿಕ್ಲೆಗ್ ತೋಜೊಂದುಂಡು ಎಕ್ಕಡ ದಪ್ಪ ಇತ್ತುಂಡು ಇತ್ತೊಂಚೂರು ನೀರು ನಿದ್ದ ಲೆಕ್ಕ ತೋಜುಂಡು. ಅಂಚನೆ ಗ್ಯಾಸ್ ಒಂತೆ ಸ್ಲೋ ದೀದೆ ನನ್ನ ಕುದ್ದಿಯರ ಬುಡೋಡು ನೀನು. ಮಸ್ತ್ ಟೇಸ್ಟ್ ಆಪುಂಡು ಒಂದೊರ ನಿಗುಲು ಟ್ರೈ ಮಲ್ತದು ತೂಲೆ. ಇತ್ತನೆ ಏಲಕ್ಕಿದ ಪೌಡರ್ ಪಾಡುವ ನೆಕ್ ಒಂದು ಕುದಿ ಬೈದಿಜ್ಜಿ ದಾಯಕ್ ಪಂಡ ನಾನು ಮಿಕ್ಸ್ ಮಲ್ತೊಂದೇ ಇಪ್ಪತ್ತೆ ಅಂಚ ನಿಗಲಿಗೆ ಒಂದು ಕೊದ್ದಿನ ಗೊತ್ತಾ ಒಂದಿಜ್ಜಿ ಅಂಡ್ ಒಂದು ಕೊದ್ದಿಯವರೆಗೆ ರೆಡಿ ಆತಂಡು ಒಂದು. ಯಾನ್ ಮಸ್ತ್ ಕಡಾಯಿದ ಅಡಿಟ್ ಪೋದು ಟಚ್ ಆದ್ ಕುಲ್ಲರೆ ಬಲ್ಲಿ ಪಂದ್ ಇಂಚನೆ ಮೊತ್ತೊಂದೆ ಉಲ್ಲೆ ಉಂದೆನ್. ಇತ್ತೆ ತೂಲೆ ಕುದ್ಯರೆಗ್ ರೆಡಿ ಆತುಂಡು ಬೇಗ ಆಪುಂಡು ಉಂದು. ಡ್ರೈ ಫ್ರೂಟ್ ಪೂರ ಯಾನ್ ಒಂಚೂರು ನೆಯ್ ಪಾಡ್ದ್ ಪೊತ್ತು ದೀತೆ ಅವೆನ್ ನೆಕ್ ಪಾಡೊಂದುಲ್ಲೆ ಯಾನ್. ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಬೊಕ ಕಮ್ಮೆನೆಲ ಮಸ್ತ್ ಶೋಕ್ ಉಂಡು. ಇತ್ತೆ ಒಂಜಿ ಸ್ಪೂನ್ ದಾತ್ ನೆಯ್ಲ ಪಾಡೊಂಡೆ ನೆಕ್. ದೇವರ ಸರಿ ಮಿಕ್ಸ್ ಮಲ್ಪುಗ. ಒಂದೊಂದು ಚೂರು ಒಂಜಿ ಕೀರ್ ಪೂರ ರೆಡಿ ಆದ್ ಅರ್ಧ ಗಂಟೆ ಬೊಕ ತೂಯೆರೆ ನಿಕಲೆಗ್ ಗೊತ್ತಾಪುಂಡು ಇಂಚ ಆತುಂಡು ಪಂದ್ ಮಸ್ತ್ ದಪ್ಪ ಆಪುಂಡು. ಒಂತೆ ಸೆಕೆ ಉಂಡು ಅಂಚ ಬೆಚ್ಚ ಬೆಚ್ಚ ತಿನ್ರೆಗ್ ನಮಕ್ ಲಾವೊಂದಿಜ್ಜಿ. ನಿಕುಲು ಫ್ರಿಜ್ ದೀದ್ ತಿಂಡ ಎಡ್ಡೆ ಟೇಸ್ಟ್ ಆಪುಂಡು. ತಿನ್ರೆಗ್ಲ ಲಾಯ್ಕ್ ಆಪುಂಡು ತಂಡ ತಂಡಾದ್. ಕೀರ್ ರೆಡಿ ಆವೊಂದು ಬೈತುಂಡು ದಾಲ ಇಜ್ಜಿಂದು ಪಕ್ಕ ಆಪುಂಡು. ನಿಕುಲ್ಲ ಒಂದೇನೋರ ಟ್ರೈ ಮಲ್ತುದು ತೂಲೆ. ಸರಿ ಕುದ್ಯೊಂದುಂಡು. ಒಂಜಿ 10-15 ನಿಮಿಷದೊಲ ಕೀರ್ ರೆಡಿ ಆಪುಂಡು. ಎರ್ಲ ಗೆಸ್ಟ್ ನಗುಲು ಬತ್ತುಂಡ ಉಂದೆನ್ ನಿಕುಲೆಗ್ ಟ್ರೈ ಮಲ್ಪೊಲಿ. ಸರಿ ಕುದ್ಯೊಂದುಂಡು. ಗ್ಯಾಸ್ ಆಫ್ ಮಲ್ಪುವೆ. ಕೀರ್ ರೆಡಿ ಆತುಂಡು. ಎನ್ನ ಕೀರ್ದ ರೆಸಿಪಿ ನಿಂಗೆಲ್ಲ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ ಶೇರ್ಲ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುನಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.